ನಮಸ್ಕಾರ ಮಾತೆರೆಗ್ಲ ಎಂಚೊಲ್ಲರು ಇನಿಯನು ಉರ್ಪೆಲರಿತ ಪುಂಡಿ ಎಂಚ ಮಲ್ಪುನ್ ಪಂದ್ ತೋಜವೆ. ಪುಂಡಿ ಮಲ್ಪರೆಗ್ ಮಾತೆರೆಗ್ಲ ಬರ್ಪುಂಡು, ಮಸ್ತ್ ಸುಲಭದಾಲ ಬಂಗ ಇಜ್ಜಿ. ಆಡೈತ ಮಲ್ಲ ಬೇಲೆದಾದ ಪಂಡಣ ಕಡೆಪಿನನೆ ನಮ್ಮ ಕಲ್ಲಡ್ ಕಡೆಂಡಾಂಡ ಸರಿಯಾಪುಂಡು, ಕೈಟೆ ನಮ್ಮ ಕಡೆಪುನ್ ಪಂದಾಂಡ. ಒಂಜಿ ವೇಳೆ ನಮ್ಮ ಗ್ರೈಂಡರ್ಡ್ ಪಾಡ್ನು ಪಂದಾಂಡ ಕೆಲವರ ನೀರು ಹೆಚ್ಚಾದ್ ಪಸೆ ಪಸೆ ಆಪುಂಡು. ಅಪಗ ಕೂಡ ಅವೇನು ಗ್ಯಾಸ್ ಹಿಡಿದು ಐತ ನೀರು ಪೂರ ಆಜವಡ ಆಪುಂಡು. ಅಂಚಾದಿನಿ ನಮ್ಮ ಪುಂಡಿಗೆ ಎಂಚ ಗ್ರೈಂಡರ್ಡ್ ಕಡೆಪಿನ್ ಪಂದ್ ಸುರುಟು ತೂವೊನ್ಗ. ತುಲನ್ ಮುಲ್ಪ ಪುಂಡಿ ಮಲ್ಪರೆ ಮೂಜಿ ಲೋಟೆದಾತ್ ಉರ್ಪೆಲರಿಗೆ ತೊಂದೆ ಕಜಾರಿ ಸುರುಟುಂದೆನ್ ಲುಂಬೊನ್ಗ. ಒಂಜಿ ಮೂಜಿರ್ದ್ ನಾಲ್ ಸಲ ಆಂಡ ಲುಂಬುದ್ ನೆತ್ತ ಅರ್ಕಂಜಿಗೆ ಎತ್ತನೋಡು. ತುಲೆನ ಅರ್ಕಂಜಿಗೆ ಎತ್ತು ಕನತೆ ನನೊಂದಿನ ನನೆಯರೇನೆ ನೀರ್ ಪಾಡೊಂದುಲ್ಲೆ. ನನೆಯರ ಒಂಜಿ 4ರ್ದ್ 5 ಗಂಟೆ ಆಂಡಲ ಬುಡೊಡು. ಒಂಜಿ ಚೂರು ಬೇಗ ಆವೊಡು ಪಂದಾಂಡ ಬೆಚ್ಚ ನೀರ್ ಪಾಡ್ದ್ ದೀಲೆ. ಬೊಕ ಉಂದುವೇ ಪುಂಡಿನ್ ನಮ ರೇಷನ್ ತಿಕ್ಕುಂಡತೆ ಉರ್ಪೆಲರಿ ಅವು ಅರಿಟ್ಲ ಮಲ್ಪೊಲಿ. ಆಂಡ ಒಂತೆ ಅವು ಅರಿ ಅಂಟಂಟ್ ಐರ್ದ್ ನಮ ಈ ಉನ್ಪಿನ ಅಂಗಡಿದ ಅರಿಟೆ ಲಾಯ್ಕ್ ಆಪಿನಿ. ತುಲಿತ್ ಒಂಜಿ 6 ಗಂಟೆ ಆಂಡ್ ಅರಿಲ ಲಾಯ್ಕಡ್ ನನೆದುಂಡು. ನನೆನಿಕ್ಕೆನ್ ಮುಲ್ಪ ತಾರೆಗೆ ತೊಂದೆ ತಾರೈ ಮುಲ್ಪೆನ್ ಒಂಜಿ ಇಡೀ ತಾರೆಗೆ ತೊಂದೆ ಪೆರೆದ್. ತಾರೈ ನಿಕುಲು ಏತ್ಲ ಪಾಡಲೆ, ನೆರ್ದ್ ಜಾಸ್ತಿಲ ಪಾಡಲೆ, ಕಮ್ಮಿ ಮಲ್ಪೆರೆ ಪೋಡ್ಚಿ, ಆತೊಂಜಿ ರುಚಿ ಆಪುಜಿ ಪುಂಡಿ ತಾರೈ ಕಮ್ಮಿ ಪಂಡ. ನಾನೊಂದೇನು ಕಡೆರೆ ಪಾಡ್ಗ. ತುಲೆನ್ ಮುಲ್ಪ ಮೂಜಿ ಲೋಟೆ ಅರಿಗೆ ತೊಂದೆ ಅವೇ ಲೋಟೆಡ್ ಮೂಜಿ ಲೋಟೆಗ್ ಒಂಜಿ ಲೋಟೆದಾತ್ ನೀರ್ ಪಾಡೊಂದುಲ್ಲೆ. ಇಂದುವೇ ನೀರ್ ಯಾವುಂಡು ನೆಕ್ ನನ ನೀರ್ ಪಾಡೊಡು ಪಂದಾಲ ಇಜ್ಜಿ. ಮೂಜಿ ಲೋಟೆಗೆ ತೊಂಡರಣ ಒಂಜಿ ಲೋಟೆದಾತ್ ನೀರು. ಇತ್ತೆ ನನ ಅರಿನ್ ಪಾಡೊನುಗ. ಅಂಚನೆ ರುಚಿಗೆ ಬೋಡಾಯಿನಾತ್ ಉಪ್ಪುನ ಸೇರ್ಸೊಂದುಲ್ಲೆ ಒಟ್ಟುಗು ಲಾಯ್ಕಡ್ ಮಿಕ್ಸ್ ಆಪುಂಡು ಪಂದ್. ಸುರುಕೊಂತೆ ಅರಿ ಪೊಡಿ ಆಪಿನ ಮುಟ ಬೊಡ್ಡ ಗ್ರೈಂಡರ್ದ ಬಾಯಿ ಮುಚ್ಚೊಲಿ, ಬೊಕ್ಕ ಮಾತ್ರ ಮುಚ್ಚರೆ ಪೋಡ್ಚಿ. ತುಲೆ ಅರಿ ಒಂತೆ ಪೊಡಿಯೇ ಬೊಕ್ಕ ಇಂಚ ನಮ್ಮ ಕೈಟ್ ಗೆತ್ತಿ ಗೆತ್ತಿದ್ ಪಾಡೊಡು ಆಪುಂಡು. ಇಜ್ಜಿಂಡ ಒಂಜೇ ಸೈಡ್ ಉಂದುಂಡು, ನೀರು ಜಾಸ್ತಿ ಇಜ್ಜತೆ, ನೀರು ಇತ್ತನಾಂಡ ನೀರು ದೊಟ್ಟುಗು ಜಾರ್ದ್ ಪೋಪುಂಡು. ಬೊಕ್ಕ ಈ ಮಿತ್ತದ ಕ್ಯಾಪ್ ಉಪ್ಪುಂಡತೆ ಬೊಲ್ದು ಕಲರ್ದ ಅವೇನ್ ಇಂಚ ಒಂಜಿ ಕೈಟ್ ಪತ್ತುದು ನನೊಂಜಿ ಕೈಟ್ ನಮ್ಮ ಈ ಬಂದನ್ ಗೆತ್ತಿ ಗೆತ್ತಿದ್ ಕಲ್ಲದಡಿಕ್ ಪಾಡೊಂದು ಬರೊಡು. ಉಂದಿತ್ತೆ ಸಣ್ಣ ಒಂದು ಬತ್ತಂಡ್ ತುಲೇತ್ ಗಟ್ಟಿಯಾದ ಕಡೆತನ್ ಪಂದ್ ಬೊಡ್ಡ ನಿಕ್ಲೆಗ್ ಒಂಜಿ ಪುಂಡಿ ಮಿಂಚಿನ ಮಲ್ತ್ ತೋಜವೆ ಕೈಟೆ ಪೊಜಿಂಕುದು ದಾಲ ಕೈಕ್ ಅಂಟೊಂದಿಜ್ಜಿ. ತುಲೆ ಅರಿ ಸಣ್ಣಾಯಿ ಕೂಡ್ಲೆ ಲಾಸ್ಟ್ಗೆ ನಮ್ಮ ನೆಕ್ ತಾರೆ ಪಾಡೋಡು. ತಾರೆ ಪಾಡ್ನಗ ಗ್ರೈಂಡರ್ನ ಆಫ್ ಮಲ್ತೊನ್ನೆ. ತಾರೆ ಪಾಡಿ ಬೊಕ್ಕ ಒಂಜಿ 4 ಸುತ್ತು ತಿರ್ಗಾರಡೆ ಉಂಡು. ತಾರೆದಲ ಮಸ್ತ್ ಸಣ್ಣ ಉಡು ಪಂದಾಲ ಇಜ್ಜಿ. ತುಲೆ ಆಂಡಿತ್ತೆ ನನಗೆ ಎಪ್ಪುಗೊಂದೇನು. ತುಲೆ ಬಂದಲಂಚನೆ ಜಾಸ್ತಿ ತಲ ವೇಸ್ಟ್ ಆತುಜಿ, ಲಾಯ್ಕಡ್ ದೆಪ್ಪರೆ ಬರ್ಪುಂಡು. ಒಂಜಿ ವೇಳೆ ನಿಕ್ಕುಲು ಸ್ಟೋರ್ ದ ರಿಟ್ ಮಲ್ಪೊರ್ ಪಂದಾಂಡ ಮಾತ್ರ ಜಾಸ್ತಿ ಅಂಟು ಅಂಟು ಉಪ್ಪುಂಡು, ಒಂಚೂರು ದೆಪ್ಪರೆ ಬಂಗ ಆಪುಂಡು. ಬಂದ ರೆಡಿ ಉಂಡು. ನನ ನೆಕ್ತ ಪುಂಡಿ ಮಲ್ತಂಡ ಎನಿಕ್ಲೆ ತೋಜೊತ್ತುಲೆ ಒಂಜಿ ಚೂರು ಸಮೇತ ನಂಗೆ ಕೈಕ್ ಅಂಟೊಂದಿಜ್ಜಿ. ಒಂಜಿ ವೇಳೆ ನೀರು ಒಂಜಿ ಚೂರು ಅಂಚಿಂಚಿ ಆಂಡ್ ಒಂತೆ ಪಸೆ ಪಸೆ ನಂಗೆ ಕೈಕ್ ಅಂಟುಂಡು ಪಂದಾಂಡ ಒಂಜಿ ಗಂಟೆನ ಅತ್ತ 2 ಗಂಟೆನ ಬಂದನು ಫ್ರಿಜ್ ಹಿಡ್ದಿಲ್ಲೆ. ಅಪಗ ಐತೆ ನೀರ್ದ ಮೇಲ್ದ ಪಸೆ ಪಾತ ಆಜುಂಡು. ಆಂಡ ಫ್ರಿಜ್ ದೆತ್ತಿ ಕೂಡ್ಲೆ ಪುಂಡಿ ಮಲ್ಪೊಡು ಆಪುಂಡು ನಮ್ಮ. ಕುಡ ದೀಯರ್ ಪಂದಾಂಡ ಕುಡ ಒಂಚಿನೆ ಪಸೆ ಬರ್ಪುಂಡು. ನನ ಪುಂಡಿ ಮಲ್ಪುಗ ಯಾನೊಂತೆ ಎಲ್ಯ ಪುಂಡಿ ಮಲ್ಪುನು. ಅಂಚ ಅದು ಒಂಜಿ ಚೂರೆಗೆ ತೊಂದೆ ಬಂದ ಇಂಚ ತುಲೆ ಕೈಟು ಒಂತೆ ರೌಂಡ್ ಮಲ್ತದು ನಮ್ಮ ಅಂಗೈಕ್ ಪಾಡ್ದು ತಿರ್ಗಾವಡು. ಐತಲ ಒಂಜಿ ಶೇಪ್ ಉಂಡು. ತುಲೆ ನಮ್ಮ ಕೈನ್ ಒಂಜಿ ಚೂರು ಇಂಚ ಬೆಂಡ್ ಮಲ್ತದು ರಡ್ಡ್ ಕೈನ್ ಅಂಚಿನೆ ಒಂತೆ ಬೆಂಡ್ ಮಲ್ತದು ತಿರ್ಗಾಯರ್ ಪಂದಾಂಡ ಲಾಯ್ಕ್ ಶೇಪ್ ಬರ್ಪುಂಡು. ಒಂಜೇ ಲೆಕ್ಕ ಆಪುಂಡು ಮಾತ ಪುಂಡಿಲ. ತುಲೆ ಒಂತೆ ಡೈಮಂಡ್ ಶೇಪ್ ದ ಲೆಕ್ಕ ಇಂಚನೆ ಮಲ್ಪೊಡು ಪಂದಾಲ ಇಜ್ಜಿ, ಎಂಚ ಮಲ್ತಂಡಲ ಆಪುಂಡು ಬಂಜಿಗೆ ಪೋಪಿನ. ಆಂಡ ಒಂಚೂರು ತೂವರೆ ಲಾಯ್ಕ್ ತೋಜುಂಡು ಪಂದ್ ರಡ್ಡ್ ಅಂಗೈನ್ಲ ಒಂಜಿ ಚೂರು ಗುಂಡಿ ಮಲ್ತದು ಗುಂಡಿ ಮಲ್ತರಂಡ ಶೇಪ್ ಲಾಯ್ಕಡ್ ಬರ್ಪುಂಡು. ಇಂಚನೆ ಮಾತ ಪುಂಡಿಲ್ಲ ಮಲ್ತದ್ ಸುರುಕು ರೆಡಿ ಮಲ್ತದ್ ಇಕ್ಕ. ತುಲಿ ಇಂಚ ಮಲ್ತಡ ಲಾಯ್ಕಡ್ ಒಂಜಿ ಲೆಕ್ಕ ಮಾತಲ ಶೇಪ್ ಬರ್ಪುಂಡು ಪುಂಡಿದ. ನನ್ನೊಂದಿನ ಬೆಯ್ಯರೆ ದಿಂಡ ಅಂಡ್ ಮಾತ ಎಲ್ಲ ಮಲ್ತದು. ಪುಂಡಿ ಬೆಯ್ಯರೆನು ಸುರುಕೆ ತುಂದುರ್ಗೊಂತ ನೀರ್ ಪಾಡ್ದು ಕೊದ್ದೆರೆ ದೀದಿತ್ತೆ. ನನ್ನ ನೆತ್ತ ಅಟ್ಟಿಂದಿಯೋ ನೋಡು ಸುರುಕು. ನನ್ನ ಮಲ್ದೀತಿನಂಚಿಂತ ಪುಂಡಿಂದಿಕ್ಕ. ನನ್ನ ಗ್ಯಾಸನ್ನು ಫಾಸ್ಟ್ ದೀದು ಒಂಜಿ 15 ನಿಮಿಷ ಬೇಯ್ಪಂಡ ಉಂಡು. ಎಲ್ಯ ಪುಂಡಿ ಅತ್ತೆ, ಬೇಗ ಬೇಯ್ಪುಂಡು. ಇತ್ತೆ ನಮ್ಮ ಉರ್ಪೆಲರಿತ ಪುಂಡಿ ರೆಡಿ ಆಂಡ್. ನೆಕ್ ತಾರೆ ಜಾಸ್ತಿ ಪಾಡ್ದನ, ಅಂಚ ಅದು ದಾಲ ಬೋಡು ಪಂದಾಲ ಇಜ್ಜಿ. ಸೈಡ್ಗ್ ಚಟ್ನಿ ಪೂರ ಅಂಚನೆ ತಿನೊಲಿ, ರುಚಿ ಆಪುಂಡು. ಒಂಜಿ ವೇಳೆ ಬೋಡು ಪಂದಾಂಡ ಚಟ್ನಿ ಅತ್ತಂಡ ಮೀನ್ದ ರಸ, ಕೋರ್ದ ರಸಕ್ ಮಾತ ಲಾಯ್ಕ್ ಆಪುಂಡು. ತುಯ್ಯರತ್ತ ಪುಂಡಿ ಎಂಚ ಮಲ್ಪುನ್ ಪಂದ್. ಮಸ್ತ್ ಸಾಫ್ಟ್ ಆದ್ಲ ಬೈದುಂಡು. ಸರಿ, ಅಂಚಂಡ ರೆಸಿಪಿ ಇಷ್ಟ ಆಂಡ ವಿಡಿಯೋಗೊಂಜಿ ಲೈಕ್ ಕೊರ್ಲೆ. ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲ ಮನ್ಪುಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ. ಬಾಯ್ ಬಾಯ್.